ಪಗ್ಗುಡ್ದು ಸುಗ್ಗಿ ಮುಟ್ಟ ತುಳುವೆರೆಗ್ 12 ತಿಂಗೊಲ್ಲ ಬಾರಿ ವಿಶೇಷ. ಆಂಡ ಆಟಿ ತಿಂಗೊಲ್ನು ಬಾರಿ ಬಂಗದ ತಿಂಗೊಲು ಅಂದು ಪನ್ಪೆರ್. ಈ ಆಟಿ ತಿಂಗೊಲ್ದ ಬಂಗನ್ ಎಂಚ ಕರಿಪುವೆರ್ ತುಳುವೆರ್? ಆಟಿ ತಿಂಗೊಲ್ದ ಸೀಕ ಸಂಕಡಲಿಗ್ ದಾದ ಮರ್ದ್ ನಾಡುವೆರ್ ಪಂಡ ನಂಕ್ ಮಾತೆರೆಗ್ಲಾ ಗೊತ್ತುಂಡು. ಆಟಿ ಅಮಾಸೆದಾನಿ ನಮ್ಮ ಪಾಲೆದ ಕೆತ್ತೆದ ಕಸಾಯನ ಪರ್ಪ. ಈ ಪಾಲೆದ ಕೆತ್ತೆದ ಕಸಾಯನ್ ಅಂಚ ಎಂಚಲ ಮಲ್ತದ ಪರ್ರೆಗ್ ಆಪುಜಿ. ಆ ಪಾಲೆದ ಕೆತ್ತದ ಕಸಾಯ ಮಲ್ಪರೆಗ್ಲ ಒಂಜಿ ಕ್ರಮ ಪಂದುಂಡು. ಆ ಪಾಲೆದ ಕೆತ್ತದ ಕಸಾಯನ್ ನಮ ಇಂಚ ಮಲ್ಪೊಲಿ. ಪಾಲೆದ ಮರನ್ ದುಮ್ನಾನಿ ಪೋದು ಗುರ್ತ ಮಲ್ತ್ ಬರೊಡು. ದಾಯೆ ಪಂಡ ಮನದಾನಿ ಪುಲ್ಯ ಪುಲ್ಯ ಕಾಂಡೆ ಪೋದು ಆ ಮರತ ಕೆತ್ತೆನ್ ಪತ್ತೊಂಬನ್ನಗ ಅವು ಇಸತ ಮರತ ಕೆತ್ತಾರ ಸಾಧ್ಯತೆ ಉಂಡು. ಒಂಜಿ ನೂಲು ಕಟ್ಟದು ಅತ್ತಂಡ ಒಂಜಿ ಮರತಡಿಕ್ ಕಲ್ಲು ದೀದ್ ಇಂಚ ನಮ ಗುರ್ತ ಮಲ್ತದ್ ಬರ್ಪಿನ ಒಂಜಿ ಕ್ರಮಲ ಉಂಡು. ಮನದಾನಿ ಕಾಂಡೆ ಪುಲ್ಯ ಪುಲ್ಯ ಕಾಂಡೆ ಲಕೊಂದು ಪೋದು ಇಲ್ಲದ ಆಣ್ ಆಂಜೋಲು ಆ ಪಾಲೆದ ಮರತ ಕೆತ್ತೆನ್ ಕಲ್ಲುಡು ಗುದ್ದುದು ದೆತ್ತೊಂದು ಬರ್ಪೇರು. ದುಂಬುದ ಕಾಲಡ್ ಬಜಿ ಬತ್ತಲೆ ಪೋದು ಉರ್ಬುಲಿ ಅವೆನ್ ಕನ ಒಂದಿತ್ತೆರಿಗೆ ಅಂಚಂದು ನಮ್ಮ ಕೇಂದ. ಆಂಡ ಇತ್ತೆ ಅಂಚ ಕನಪುಜೆರು. ಕನತಿನಂಚಿನ ಪಾಲೆದ ಕೆತ್ತೆದ ಪಿದಾಯ್ದ ಚೋಲಿನ ಪೊರ್ಲುಡು ನಮ್ಮ ದೆತ್ತದು ಐಡ್ದು ಬೊಕ್ಕ ಅವೆನ್ ಕಲ್ಲುಡು ಕೂಡ ಗುದ್ದುದು ಐತ ರಸನ್ ದೆತ್ತದು ಆ ಗುದ್ದುನಗ ಐತೊಟ್ಟುಗು ಒಂತೆ ಬೆಳ್ಳುಳ್ಳಿ ಬೊಕ್ಕ ಒಂತೆ ಓಮ ಪಾಡ್ದು ಅವೆನ್ ಗುದ್ದಲಕ ಗುದ್ದುದಾದ್ ಅವೆಡ್ದು ಬೊಕ್ಕ ಅವೆನ್ ನಮ್ಮ ಆ ರಸನ್ ಪೂರ ಒಂಜಿ ಪಾತ್ರೆಗೆ ದೆತ್ತದು ಐಡ್ದು ಬೊಕ್ಕ ಬೊಲ್ಲು ಕಲ್ಲುದ ಒಂಜಿ ಒಗ್ಗರಣೆ ಪಾಡ್ನಲ್ಲ ಕ್ರಮ ಉಂಡು. ಬೊಳ್ಳು ಕಲ್ಲುನು ಪೊರ್ಲುಡು ದಿಕ್ಕೆಲ್ಡು ಕಾಯದು ಕೆಂಪಾಯಿನ ಕಲ್ಲುದ ಮಿತ್ತು ಬೆಳ್ಳುಳ್ಳಿನ ಪತ್ತಾದು ಐತ ಮಿತ್ತು ಒಂತೆ ನೇಯಿನ ಮೈತದು ಐನು ಒಗ್ಗರಣೆ ಪಾಡ್ನಂಚಿನ ಒಂಜಿ ಕಟ್ಟುಂಡು. ಅಂಚಂದು ಈ ಪಾಲದ ಕೆತ್ತದ ಕಸಾಯ ಪರಂಡ ಎಡ್ಡೆ ಖಂಡಿತ ಅದ್ಲ ಅಂದು ಸಾರ ಮರ್ದು ಲೈಟ್ ಸೇರುವಾಗೆ ಸೀಕ ಸಂಕಡಲೆ ಗುಣ ಆಪಗ ಆಪುಂಡುಗೆ ಪನ್ಪಿನ ಒಂಜಿ ನಂಬುಲಿಗೆ ಉಂಡು. ಆಂಡ ಈ ಮರ್ದನು ಪರಿ ಬೊಕ್ಕ ಖಂಡಿತವಾದ್ಲ ನಮ್ಮ ಜೀವ ಆ ಉಷ್ಣನ ತಡೆ ತೊಂಜಿ ಪನ್ಪಿನ ಒಂಜಿ ಪಾತೆರಲ ಉಂಡು. ಐಕಾತ್ರ ಆ ಪಾಲದ ಕೆತ್ತದ ಕಸಾಯ ಪರಿ ಬೊಕ್ಕ ಮೆತ್ತದ ಗಂಜಿನ ಕುಡೊಂಜಿ ಮರ್ದಾದ ನಮ್ಮ I ತೊಟ್ಟುಗು ಗಲ್ಲಸುವ. ಮೆತ್ತದ ಗಂಜಿ ಪಾಯಸ ಲೆಕ್ಕಲ ಆಪುಂಡು, ಒಂದು ಕೈಪೆ ಪರ್ನೆಕ್ ತೀಪೆಲ ಆಪುಂಡು, ಒಂದು ಉಷ್ಣ ಆಯ್ನೆಕ್ ಅವು ತಂಪುಲ ಆಪುಂಡು. ಅಂಚಾತ್ರ ಪಾಲದ ಕೆತ್ತದ ಕಸಾಯ ಮಲ್ತು ಪರ್ಲೆ I ತೊಟ್ಟುಗು ಮೆತ್ತದ ಗಂಜಿಲ ತಿನ್ಲೆ. ತುಳುವೆರೆ ಆಟಿದ ಅಮಾಸೆನ್ ಪೊರ್ಲುಡು ಆಚರಿಪುಗ.